ಹಾಯ್ ಫ್ರೆಂಡ್ಸ್, ಎಂಚವ್ಲಾರ ನಿಕ್ಲೆಗೆ ಮಾತಾರೆಕ್ಲ ನಮಸ್ಕಾರ. ಗಡಿ ನಾಡ್ತಾ ಸೋಜರ್ನ ಇನಿತ್ತ ಈ ವ್ಲಾಗ್ಗೆ ನಿಕ್ಲೆಗೆ ಸ್ವಾಗತ. ಪ್ರಿಯ ಬಂಧುಲೆ, ಇತ್ತೇನು ಒಂಜಿ ದೋಣಿತ ಉಳ್ಳಾಯಿ ಕುಲ್ಲೊಂತೆ ಎನ್ನೊಟ್ಟಿಗೆ ಎನ್ನ ಮಗಳು ಕ್ಲವಿಟಲ ಉಳ್ಳಲು ಸುಮಾರು 10 ದಿನ ತಿಂಚಿ ಮಸ್ತ್ ಬರ್ಸ ಬತ್ತೊಂದುಂಡು. ಈ ಬರ್ಸ ಬಣ್ಣಗ ಒಂಜಿ ವೀಡಿಯೋ ಅನ್ಪುಕೊಂಡು ಬಂಡತು ಇತ್ತೆಂಕ್ಲು ಪಿದಾಡ್ತ ಇತ್ತೆಂಕ್ಲು ಒಂಜಿ ನಮ್ಮನ ಮುಟ್ಟಣಿತ್ತಿನ ಒಂಜಿ ಸುದೆ ಬರಿಟ್ಟುಲ್ಲು ಅಂಚ ಮಸ್ತ್ ಬರ್ಸ ಬರ್ಪುಂಡು ಬಂಡತು ಈ ದೋಣಿತ ಉಳ್ಳಾಯಿ ಬತ್ತು ಎಂಕ್ಲು ಕುಲ್ಲು ಉಂಟು. ನಿಕ್ಲೆ ನಾವು ಊರುಕ್ಲ ಮಸ್ತ್ ಬರ್ಸ ಉಂಡು ಏನಿಗಿರೆಪ್ಪೆ ಈ ಬರ್ಸ ಬಣ್ಣಗ ಜೋಕ್ಲೆಕ ಮಾತ ಮಸ್ತ್ ಜಾಗ್ರತೆ ಮಲ್ಪೊಡು. ಕೋಡೆ ಪೋಂಟಲ ಜಾರುಂಡು ಅಂಚನೆ 10 ದಿನ ತೆಂಚಿ ಬರ್ಸ ಬತ್ತಿನ ಇಡ್ತಾರ. ಕುಂಟ ಅರ್ಧೆರ್ಲ ಬಂಗ ಕುಂಟ ಅರ್ಧಂಟ್ಲ ಉಣ್ಗೆರ್ಲ ಮಸ್ತ್ ಬಂಗ ಆಪುಂಡು. ಅಂಚಿನ ಒಂಜಿ ಸಮಸ್ಯೆ ಮಾಂತರೆಕ್ಲ ಉಪ್ಪುನವೆ ಏನು ಕರಿ ವೀಡಿಯೋ ಟು ನಿಕ್ಲೆಕ್ ರಾಗಿ ಚಕ್ಕುಳಿತ ಒಂಜಿ ವೀಡಿಯೋ ತೋಜ್ಪಾಯ ನಿಕ್ಲೆಗ್ ಚಕ್ಕುಳಿ ಮಾಂತ ಚಲಿ ಪತ್ತೊಂದು ಮಂಡತ್ತು ರಡ್ಡೆ ದಿನಟ್ಟು ತಿಂದು ಮುಗಿಸ್ಪಾತೇರು. ಇತ್ತೆ ಪಿರಿ ಬರ್ಸ ಅರ್ಪುಂಡು ಮಸ್ತ್ ಚಲಿಲ ಅವಂತುಂಡು. ಇತ್ತೇನು ನಿಕ್ಲೆಕ್ ನಮ್ಮನ ಸುದೆ ನಿಕ್ಲೆಕೇನು ತೋಜ್ಪಾವೆ ಅಂಚನೆ ಎಡ್ಡೆ ಒಂಜಿ ಪ್ಲೇಸ್ಲ ಗದ್ದೆ ಮಂತ ಉಂಡು ಇಂಕ್ಲೆನ ನೆರೆ ಕರೆಕ್ಟ್ ತೋಟ ಮಂತ ಐನ್ಲ ನಿಕ್ಲೆಕೇನು ಇನಿತ್ತ ಈ ವಿಡಿಯೋ ಟು ತೋಚ್ಪಾವೆ ಪೋಯಿ ಅಂಚಂಟ ವಿಡಿಯೋನು ಶುರು ಮಲ್ಪುಗ. ಇಂದು ನಮ್ಮನ ಓನರ್ನ ಹೌಸ್ ಬೋಟು ಇಂದಕ್ಕೆ ಈ ರೀತಿ ಮಾಡಿ ಕಟ್ಟುತ್ತೇರು ನಿಕ್ಲಕ್ಕೇನು ಪಿದ ಇರ್ತಲ್ಲ ತೋಚ್ಪಾವೆ. ಇಂದೆಟ್ಟು ನೀರು ಅಂತ ಉಂಟು ಜಾರುಂಡು. ಇಂದು ತುಲೆ ಕಂಡ ಇತ್ತೆ ಬೆಣ್ಣಿ ಮಂತ ಏರ್ಲ ಮಾಲ್ಪುಜೆರು ದುಂಬು ಮಂತ ಕಂಡ ಗೇನಿಕ ಮಂತ ಮಾಲ್ತತು ಬೆಣ್ಣಿ ಮಂತೊಂದು ಇತ್ತೇರು ಅಂಟ ನಿಕ್ಲಿತ್ತೆ ತುವಂತುಲ್ಲರು ಕಾಲಾವಸ್ಥೆ ಮಂತ ಮಸ್ತ್ ಚೇಂಜ್ ಆತಂಡು. 10 ವರ್ಷ ದುಂಬು ಇಂದೆಟ್ಟು ಬೆಣ್ಣಿ ಮಂತ ಮಂತೊಂದು ಇತ್ತೇರು ಇತ್ತೆ ನಿಕ್ಲು ತುವಂತುಲ್ಲರು ಇತ್ತೆ ಗೊದ್ದೆರ ಯೂಸ್ ಮಾಡ್ತಂತುಲ್ಲು ಫುಟ್ಬಾಲು ಕ್ರಿಕೆಟ್ ವಾಲಿಬಾಲ್ ಮಂಡತು ಕಂಡಟೆ ಗೊಬ್ಬಂತುಲ್ಲೇರು ಹೋಯ್ ನಮ್ಮ ಸುದೆ ಬರಿಕಿ ಇಂದಿತ್ತೆ ಎಂಕ್ಲು ಕುಳ್ಳು ತಿತ್ತನ ಹೌಸ್ ಬೋಟ್. ಇಂದಕ್ಕೆ ಈ ರೀತಿ ರಾಡ್ ಪಾಡ್ತು ಐಕ್ ಹತ್ತಾರು ನಾನು ಪುನಃ ಶೀಟನ್ನು ಈ ರೀತಿ ಪೊರ್ಲುಟೆ ಕಟ್ಟುತ್ತೀರಿ. ಹಿಂದಕ್ಕೆ ಮಿಷನ್ ಪಾಡ್ತು ಸುದೆಟ್ಟು ಅಂಚನೆ ಕಡಲ್ಟ್ಲ ವೈರ್ ಹಾಕೊಂಡು ಪ್ರಿಯ ಬಂಧುಲೆ ನಿಕ್ಲೆಕ್ ಇನಿತ್ತ ಈ ವಿಡಿಯೋ ಇಷ್ಟ ಅಂಟ ದಯಮಾಲ್ತು ಎಂಕ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳೆ ಅಂಚನೆ ಮುಟ್ಟನೆ ಇತ್ತನ ಬೆಲ್ಲನ್ಲ ಒಯ್ತದೆ ನಿಕ್ಲೆಕ್ ಏನು ಪಾಡ್ನ ಪೂರ ವೀಡಿಯೋ ಬೇಕಾ ಎತ್ತುಂಡು. ಅಂಚನೆ ನಿಕ್ಲೆಕ್ ಈ ವಿಡಿಯೋ ಲೈಕ್ ಕಾಂಟ ದಯಮಾಲ್ತು ಲೈಕ್ ಮಾಡ್ಕೊಳೆ ಕಾಮೆಂಟ್ಸ್ಲ ಕೊರಲೆ. ಒಳ್ಳೆ ಒಂದು ಕಾಡಿಟ್ಟು ಮಂತ ಆಫ್ ನಂಚಿನ ಕೊರ್ಲು ತಾಪು ಮುಳೊಂಜಿ ಪರ ಮರ ಉಂಡು ಐತ ಮುದಲ್ಕೆನಿತ್ತೆ ಪೋಂಟುಲ್ಲೆ ಒಂದು ಸುದೆ ಬರಿಟ್ಟು ಒಂಜಿ ಮರ ಇಂದು ಅಂಚಾಂಟ ಪೋಯ್ ನಮ್ಮ ಸುದೆ ಬರಿಕ್
ತುಲೆ ಸುದೆ ನಿಲಯಕ್ಕೆ ನೀರುಂಡು ಏನಿತ್ತೆ ನಮ್ಮನ ಸುದೆ ಬರಿಟುಳ್ಳೆ ಮಸ್ತ್ ದಿನ ಅರ್ತೆಂಚಿ ಮೂಲು ಬರ್ಸ ಬರಂತುಂಡು ನಿಕ್ಲಿತ್ತೆ ತಗೊಂಡುಳ್ಳಾರ ಇಂದು ನಮ್ಮನ ಸುದೆ ಮಾಂತ ಕಲ್ಕ ನೀರು ತುಲೆ ಇತ್ತೇನು ಸುದೆ ಬರಿಟ್ಟುಳ್ಳೆ ಇಂದು ನಮ್ಮನ ಮುತ್ತ ಇತ್ತನ ಸುದೆ 10-15 ದಿನ ತಿಂಚಿ ಬತ್ತನ ಬರ್ಸಾಗ ಸುದೆತ್ತ ನೀರು ಮಾತ ಕಲ್ಕಾತಂಡು ಸುದೆ ನಿಲೇಕೆ ಆತಂಡು ನೀರು ಕರಿ ವರ್ಷ ಹಿಂದೆಡ್ತಲ ನೀರು ಜಾಸ್ತಿ ಬೈದಂಡು ಅಂಟ ಈ ಸರ್ತಿ ಒಂತೆ ಕಮ್ಮಿ ನಾನೆಲ್ಲ ಬರ್ಸ ಬತ್ತಂಟ ನೀರು ನಿಲೇಕೆ ಅವು ಸುದೆಟ್ಟು ಮಸ್ತ್ ತಾರಾಯಿ ಮಾರಾಮ ಅಂತ ಬರ್ಪುಂಡು ತಾರಾಯಿ ಅಂತ ಕೆಲವು ಜನ ಪತ್ತದು ಮಾರಂತಲ್ಲ ಉಳ್ಳೇರು ಸರಿ ಪತ್ತಂಟ ಅಯ್ಯೋ ನೂದು ತಾರಾಯಿ ಅಂತ ಫಸ್ಟ್ ನೀರು ಬಣ್ಣಾಗ ತಿಕ್ಕೊಂಡು ಇಂದ ತುಳಿಂದ ಸುದೆತ್ತ ನೀರಿಗೆ ಬತ್ತನ ಮರ ಹಿಂದೇರೋ ಬಳ್ಳು ಪಾಡ್ತು ಒಯ್ತದೆ ಕಟ್ಟದು ಮಿತ್ತು ಪಾಡ್ತೀರಿ ಮೂಳೆ ಇತ್ತನ ಸುದೆ ಬರಿತ್ತನ ಇಲ್ಲಾಡಿಗೆ ಕಣ್ಕಗೆ ಮಂತ ಹೂವೆ ಪೂಡಿದ್ದಿ ಅಂಟ ಇತ್ತೆ ಕಣ್ಕೆ ಎಲ್ಲ ಜಾಸ್ತಿ ಯೂಸ್ ಮಾಡ್ತಿದ್ದೀರಿ ಇದ್ದಿಂದ ಅಂಟ ಏಪಣೆ ಇಂದು ಮಂತ ಮಾಯ ಆಯ್ತು ಇತ್ತೆ ಜಾಸ್ತಿ ಗ್ಯಾಸ್ ಟೆ ಮಾಡ್ತೀರಿ ನೀರ ಬೆಚ್ಚ ನೀರ್ಗೆ ಮಾತ್ರ ಕಣ್ಕದ ದಿಕ್ಕೆ ಕಣ್ಕ ಬಾರ್ತು ದಿಕ್ಕಲ್ಟು ನೀರು ಬೆಚ್ಚ ಅಂತೀರಿ ಇಂದು ಫುಲ್ಲು ಗೋಳೆ ತುಳೆ ಇಂದು ಫುಲ್ಲು ಗೋಳೆ ಮರ ಎಲ್ಲ ಫುಲ್ಲು ಓಕೆ ಫ್ರೆಂಡ್ಸ್ ಅಂತ ಐತೆ ನಾನು ಏನು ಕರಿ ವೀಡಿಯೋ ನಿಕ್ಲೇಕೆ ಹ್ಯಾಂಡ್ ವಾಶ್ಲ ಫಿನೈಲ್ ಮಾಡ್ತೇನಂತ ಬಗ್ಗೆ ಎಲ್ಲ ನಿಕ್ಲೇಕೇನು ತೋಚ್ಪಾತೆ ಅಂತ ಇನ್ನು ಏನು ಡಿಶ್ ವಾಶ್ ಮಾಡ್ಕೊಳೋ ಬಗ್ಗೆ ನಿಕ್ಲೇಕೇನು ತೋಚ್ಪಾವೆ ಬರ್ಸ ಬರ್ತನೇ ಇಡ್ತಾರ ಪಿದಾಯಿ ಅಂತ ರಿಸೋರ್ಟ್ ಕೆಲಸ ಮಾಡ್ತಾರ ಮಸ್ತ್ ಬಂಗ ಹಾಕೊಂಡು ಅಂತ ಇನ್ನು ನಿಕ್ಲೇಕೆ ಉಳಾಯಿ ಕುಳ್ಳುತ್ತೆ ಡಿಶ್ ವಾಶ್ ಮಾಡ್ಕೊಳೋ ಬಗ್ಗೆ ನಿಕ್ಲೇಕೇನು ತೋಚ್ಪಾವೆ ಅವು ನಿಕ್ಲೇಕೆ ಪಾತ್ರ ದಿಕ್ಕ್ಯಾರ ಗಾಡಿ ಮಂತ ವಾಶ್ ಮಾಡ್ತಾರ ಮಂತ ಮಸ್ತ್ ಎಡ್ಡೆ ಹಾಕೊಂಡು ಬಲ್ಲೆ ಅಂಚಂಟ ನಮ್ಮ ಪೋಯ್ ಬರ್ಸ ಬುಲ್ಪು ಅಂದಾಜಿದಲ್ಲ ತೋಜಿ ಬರ್ಸ ಬಣ್ಣಾಗ ವೀಡಿಯೋ ಅಂತಾರಲ್ಲ ಮಸ್ತ್ ಬಂಗ ಹಾಕೊಂಡು ಇರತ್ತೆ ಫ್ರೆಂಡ್ಸ್ ನಮ್ಮನ ಸುದೆ ओडे पॉइंटला पूरा केसर मुझे 2 निमिष साधी इंట్లో ना रिसोर्ट को पोयार लविटाक बारी कोशी इंचमंत बर्पुने पंडंट ಎಂಕ್ಲಕ್ಲ ಎಲ್ಲೇ ಉಪ್ಪನಾಗ ಕೆಸರಟ್ಟು ಗುಬ್ಬುಣೆ ಅಂತ ಇತ್ತಂಡು ಅಂಟ ಇತ್ತೆ ಜೋಕ್ಲೇಕ್ ನೀರು ಗೊಬ್ಬೆರಮಂತ ಆತ ಅವಕಾಶ ತಿಕ್ಕುಜಿ ಹಳ್ಳಿ ಏರಿಯಾಟಮಂತ ಗೊಬ್ಬರು ಅಂಟ ತುಲೆ ಮುಳ್ಳ ಒಂಜಿ ಕಣ್ಕೊಂಡು ತುಲೆ ಮಲ್ಲವು ಇಂದಮಂತ ಸುದೆಟ್ಟು ಬರ್ಪುಂಡು ಇಂದಮಂತ ಕಡಲ್ಗೆ ಸೇರ್ತು ಕಡಲ್ತ ಬರಿಟ್ಲ ಈ ಸಮಯಟ್ಟು ಮಸ್ತ್ ಕಣ್ಕೊಂಬಂತ ತಿಕ್ಕೊಂಡು ಈರೆ ಕಚ್ಚು ಮಾಡ್ತಿರೈತೆ ಆಟಿ ಶುರು ಆತಂಡ್ರಿ ಆಟಿಟ್ಟು ಮಂತ ತಪ್ಪು ಮಂತ ಕಚ್ಚು ಮಾಡ್ತೈತೆ ತಿನ್ಪೇರಿ
ಅವು ನಮ್ಮನ ಆರೋಗ್ಯಕ್ಲ ಮಸ್ತ್ ಎಡ್ಡೆ ಆಟಿಟ್ಟು ಹೊರಾಂಟ್ಲ ನುರ್ಗೆತಾವು ಅಂಚನೆ ಚೇವು ತೈರೆ ಮಂತ ಕಚ್ಚು ಮಲ್ತದು ತಿನ್ನೋಡ್ಗೆ ಎಲ್ಲ ಹಿಂದೆತ ಬಗ್ಗೆ ಒಂಜಿ ವೀಡಿಯೋ ಮಲ್ಪೆರ ಏನು ಟ್ರೈ ಮಲ್ಪೆ ಹಿಂದೆಟ್ಟು ಡೆಂಜಿ ಮೀನು ಅಂತ ತಿಕ್ಕೊಂಡು ಅಂಟ ಇತ್ತೆ ಕಲ್ಕ ನೀರು ಐನಡ್ತಾರ ಏರ್ಲ ಗಾಲಲ ಬಾಳೆಲ್ಲ ಏರ್ಲ ಪಾಡುಗೇರು ತುಲೆ ನಮ್ಮ ರಿಸಾರ್ಟ್ಗೆ ಎತ್ತ ಅಂತ ಬತ್ತೋ ಇತ್ತೆ ಫ್ಲವಿಟದಾಯ್ತನೋ ಒಂಜಿ ಪ್ರಜೊಂತುಲ್ಲಲ್ಲ ನಮಕ್ಲ ಈ ಕಾಯಿನ ಮಂಟ ಮಸ್ತ್ ಇಷ್ಟ ಇತ್ತುಂಡ ಬುದ್ಧಿರಮಂತ ನಮಗೆ ಮಸ್ತ್ ಬೂರ್ತುಂಡು ತುಳು ಇಂದಾಯ್ತ ಮರ ಇಂದಕ್ಕೆ ತುಳು ಪೆಂಚೆ ಮಂತೇರು ಬಂದ ಪೆಂಚ್ಲೆ ಗೊತ್ತಿದ್ದಿ ಅಂತ ನಿಕ್ಲೆ ತಿಂದು ತೂಣ ಗೊತ್ತಾವು ಕಾಡಟು ಮಂತ ಉಪ್ಪುಂಡು ಎಲ್ಲ ಕಾಯಿ ಬೀಜವು ಕಾಯತ್ತೆ ಬೀಜ ಮುಚ್ಚಿಲೆಂಬಳು ಮಾಂತ ಬೂರ್ತುಂಡು ಗಮ್ಮು ಪಾಡ್ತು ದುಂಬು ಮಾಂತ ಇಂಕ್ಲ ಫೆವಿಕಾಲ್ ಪಾಡ್ತು ಹಿಂದೆಟ್ಟು ವೆಲ್ಕಮ್ ಒಂದು ಬರೆತ್ತು ಮದ್ಮೆತ ದೊಂಪಕ್ಕೆ ಮಂತ ಹಿಂದೆನ ಕಟ್ಟೊಂತಿತ್ತು ದುಂಬು ಎಲ್ಲಿ ಒಪ್ಪುನಾಗ ಯಾವ ಪೋಯ್ ಮಸ್ತ್ ಬೂರ್ತುಂಟು ಒಂದು ಬರ್ಸಾಕ ಮತ್ತು ಪೇಜೇರ ಮಸ್ತ್ ಬಂದು ಇಂದೊಂಜಿ ಮರಿಯಲ್ಲ ಟಾಪುನ ಹೂ ಇಂದು ದುಂಬು ಅಂತ ಇಂಕ್ಲೆ ಎಲ್ಲಿ ಒಪ್ಪುನಾಗ ಸೆಪ್ಟೆಂಬರ್ ಟೆಂಕ್ಲೆನ ಪರ್ಬ ಒಪ್ಪುಂಡು ಮೊಂತಿ ಫೆಸ್ಟ್ ಬಂಡು ಐಕ್ ಮಂತ ಇಂಚಿನ ಪೂಲ ಇಂಕ್ಲ ಪ್ಲೇಟ್ ಪಾಡ್ತು ಚರ್ಚೆಗೆ ಮಂತ ಪೋನಾಗ ಕೊಂಡು ಅಂತಿತ್ತು ಬೇಕಾ ತುಳೆ ಫ್ರೆಂಡ್ಸ್ ಇಂದು ಸುದಕ್ಕಿಂಚ ಒಂಜಿ ಬೆದರು ಅಡ್ಡ ಕಟ್ಟತು ಇಂಚ ಬಲ್ಲಟು ಒಯ್ತು ಕಟ್ಟಂಟ ಹಿಂದೆಟ್ಟು ತಾರಾಯಿ ಮರ ಮಂತ ಹಿಂದೆಟ್ಟು ಉಂಟುಂಡು ಬೊಕ್ಕ ದೋಣಿಗೆ ಹೊಂಟತು ಇಂಚ ಐಟ್ ತಿಕ್ಕಾಯಿನೈನು ತಿಕ್ಕಾಲು ತುಂತನೈನು ದೆಪ್ಪೆರ ಹಾಪುಂಡು ತುಳೆ ಐಟ್ ತಾರಾಯಿ ಮರ ಪೀಸ್ ಮಂತ ಇಂಚ ತಿಕ್ಕಾಲು ತುಂತುಂಡು ತುಳೆ ಮಲ ಮಲ ಮರತ್ತ ಪೀಸ್ ಮಂತ ಹಿಂದೆಟ್ಟು ತಿಕ್ಕಾಲು ತುಂತನೈನು ಸೈಡ್ ಪಾಡ್ತೀರು ಅಂಚನೆ ತಾರಾಯಿಗಳ ತಿಕ್ಕೊಂಡು ಕೆಲವು ತಾರಾಯಿ ಹಾಲು ಉಪ್ಪುಂಡು ಕೆಲವು ತಾರಾಯಿ ಎಡ್ಡೆ ಉಪ್ಪುಂಡು ತುಳೆ ಇಂದು ಮಾತ ಇಂದು ಐಟೆ ತಿಕ್ಕಾಲ್ನೈನು ದೆತ್ತದು ಮಿತ್ತು ದೀತೀರು ಅವಳ ನಿಕ್ಲ ತಗೊಂತುಲ್ಲಾರ ಮಲ್ಲ ಮಲ್ಲ ಪೀಸ್ ಏನು ತೋಚ್ಪಾಗ ನಿಕ್ಲಿಗೆ ಇಂದು ತುಳೆ ಮಸ್ತ್ ಕಣ್ಕ ತಿಕ್ಕದೇನು ಕೋರತ ಮರತ್ತ ಪೀಸ್ಲ ಉಂಡು ತುಳೆ ಮಲ್ಲ ಮಲ್ಲ ಮರ ಈ ದೋಣಿ ಇಟ್ಟು ಹೋಗ್ತಾರೆ ಇಂದು ದೋಣಿಲ ನಮನವೇ ಅಂತ ಕೆಲವು ಜನ ಹಿಂದೇನು ಇತ್ತೆ ಯೂಸ್ ಮಾಡ್ತಂದುಲ್ಲೇರು ಓಕೆ ಫ್ರೆಂಡ್ಸ್ ನಿಕ್ಲಕ್ಕೆ ಇನ್ನಿತ್ತನ್ನ ಈ ವಿಡಿಯೋ ಇಷ್ಟ ಅಂತ ದಯಮಾಡಿ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಅಂಚನೆ ಇನ್ನಿತ್ತ ವಿಡಿಯೋದ ಬಗ್ಗೆ ನಿಕ್ಲನ ಅಭಿಪ್ರಾಯನ ಕಮೆಂಟ್ಸ್ ಮಾಡ್ಕೊಳ್ಳಿ ಅಂಚನೆ ಮುಟ್ಟನೆ ಇತ್ತನ ಬೆಲ್ ಬಟನ್ ಒತ್ತುದು ఇంత సపోర్ట్ करली నిక్లకి మాంతరేట్లా ధన్యవాదాలు నమస్కారం బంధువులు బాయ్